Hello guys, welcome back to my channel. Lencholar matale anu husharule. Ini annikul nottigunji ladies PG dainanchina onji horror incident ni share mantonulle. Denna naalneda kate. Ee kate niklige chooralna ishtanda. I am sure niklige urina mooji katela ishta apundu. Ee kate kendayaka aa katelna kelne. And denna swanta story. Yani itneta panna naalu katele enna swanta story. Bete channel iddu atna movie da clip oduna story atti an swanta form antadu niklige story panundulle. And story ಪಂಪನಿಗೆ ಮುಂಜೆ ಎಲ್ಲಿಯ ಕನ್ಫರ್ಮೇಶನ್ ಈ ಸ್ಟೋರಿ ಯೂಸ್ ಮಂತಿನ ಪುದರ್ ಪುರ ಯಾನ್ ಇಂಚಿನ ರ್ಯಾಂಡಮ್ ಆದ ಸೆಲೆಕ್ಟ್ ಮಂತೀನಿ ನೆತ್ತಪಿರ ಒವ್ವೇ ಇಂಟೆನ್ಷನ್ ಮೋಟಿವ್ ಇಜ್ಜಿ ಇಂಚಿನ ರ್ಯಾಂಡಮ್ ಆದ ಸೆಲೆಕ್ಟ್ ಮಂತೀನಿ ಸೊ ಇತ್ತೆ ನಮ್ಮ ಸ್ಟೋರಿನ ಸ್ಟಾರ್ಟ್ ಮನ್ಪುಗ ಸ್ಟೋರಿದ ಸ್ಟಾರ್ಟಿಂಗ್ ಒರ್ತಿ ಪೊಣ್ಣು ಬೆಡ್ ಜೊತೆ ಒಂದು ರೀಲ್ಸ್ ಸ್ಕ್ರೋಲ್ ಮಂತ ಒಂದು ಇಪ್ಪಲ್ ಸ್ಕ್ರೋಲ್ ಮನ್ಪೋಲ್ ಅಲ್ಲಿ ಒಂಜಿ ರೀಲ್ಸ್ ತಿಕ್ಕೊಂಡು ಐಟ್ ಒರ್ತಿ ಪೊಣ್ಣು ಒಂತೆ ವಲ್ಗರ್ ಆದ ಪಾತೆರ್ ಒಂದು ಇಪ್ಪಲ್ ಒಂತೆ 18+ ಕಂಟೆಂಟ್ ಎಂದು ಪನೋಲಿ ಸೊ ಆ ವಿಡಿಯೋ ತೂದ ಆ ವಿಡಿಯೋ ಕಮೆಂಟ್ ಮನ್ಪೋಲ್ ಕಮೆಂಟ್ ಮಂತದ್ದು ಅಲ್ಲ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮನ್ಪೋಗ ಶೇರ್ ಮನ್ಪುನ ಶೇರ್ ಬಟನ್ ಒತ್ತನಾಗ ಅಲ್ಲಿ ನಮ್ಮಲೆ ಪಿರಾವ್ರದ್ದು ಪ್ರಿಯ ಇಂಟರ್ವ್ಯೂಗೂ ಪೊರ್ತಾಂಡು ಪಿದಾಡು ಜನ ಲೇಟ್ ಅನ್ನಂದು ಸೊ ಅಲ್ಲಿ ಮೊಬೈಲ್ ದಕ್ಕುವಲ್ ಇಂಟರ್ವ್ಯೂಗೂ ಪಿದಾಡುವಲ್ ಇಂಟರ್ವ್ಯೂಗೂ ಪೋಪಲ್ ಇಂಟರ್ವ್ಯೂ ಸೆಲೆಕ್ಟ್ ಆಪಲ್ ಅಲ್ಲಿ ಊರು ಬ್ಯಾಂಗ್ಳೂರು ಅಲ್ಲಿಗೆ ಬ್ಯಾಂಗ್ಳೂರುಡೆ ಕೆಲಸ ಎಲ್ಲ ತಿಕ್ಕೊಂಡು ಅಂಡ ಬ್ಯಾಂಗ್ಳೂರು ದೂರ ಇತ್ತು ಪಿರಂಜಿ ಏರಿಯಾಡು ಜಾಬ್ ಹಾಕೊಂಡು ಸೊ ದೂರತೆ ಅಪ್ ಅಂಡ್ ಡೌನ್ ಬಂಗ್ ಹಾಕೊಂಡು ಕಂಡದು PG ಸೆಲೆಕ್ಟ್ ಮನ್ಪೋಲು ಅಲ್ಲ ವರ್ಕ್ ಮನ್ಪುನ ಬಿಲ್ಡಿಂಗ್ ದ ಕೈತಲೆ ಒಂಜಿ PG ಇಪ್ಪುಂಡು ಐಕ್ ಅಲ್ಲಿಗೆ ಅವಳು ತಿಕ್ಕೊಂಡು ಸೀಟ್ ತಿಕ್ಕೊಂಡು ರೂಮ್ ತಿಕ್ಕೊಂಡು ಅಂಚಾಲು ಬೇಲೆಗೆ ಜಾಯಿನ್ ಆಪುನ ದುಮ್ಮುನಾನೆ ಸ್ಕೂಟರ್ಡ್ ಅಲ್ಲ PGಗೆ ಪೋಪಲ್ ಮಾರ್ನಿಂಗ್ PG ಅಲ್ಲಿಗೆ ರೂಮ್ ತಿಕ್ಕೊಂಡು ರೂಮ್ ದ ನಂಬರ್ 114 ಅವು ಮಿತ್ತ ಫ್ಲೋರ್ ಇಪ್ಪುಂಡು ಅಂಚಾಲು ರೂಮ್ ದ ಕೀಪ್ ಆತೊಂದು ಅಲ್ಲ ರೂಮ್ಗೂ ಪೋನ್ ಇಪ್ಪೋಲು ಮಿತ್ತ ಫ್ಲೋರ್ಗೂ ಪೋನ್ ಇಪ್ಪುನಾಗ ಅಲ್ಲ ರೂಮ್ 114 ಐತ ಪಿರವ್ದ ರೂಮ್ ಎತ್ತನಾಗ ರೂಮ್ ದ ಉಲ ಇದ್ದು 2 ಜನ ಪೊಲೀಸ್ ಒತ್ತಿ ಪೊಣ್ಣು ಎತ್ತೊಂದು ಪೋನ್ ಇಪ್ಪೇರು ತಿರ್ತಬಹುದು ಅಲ್ಲಿ ಜೀಪ್ ಉಡ್ಲೆತ್ತೊಂದು ಪೋಪೇರು ಅಲ್ಲಿ ತೂಪಲಾಗಿನ ಅಲ್ಲಿ ಕೊಂತ ಪೋಡಿಗೆ ಆಪುನು ಇನ್ನ PG ದಾಯ್ತಂದು ಕ್ರೈಮ್ ದಾಯ್ತಾನ ಆತಂದು ಐನ ಬಗ್ಗೆ ತೆರಿಯೋ ನೋಡೊಂದು ಆಪುನು ಅಂಚಾಲೆ ಅಲ್ಲ ರೂಮ್ ದ ಪಿರವ್ದ ರೂಮ್ಗೂ ಪೋಪಲ್ ಅವಳೊಂಜಿ ಸಪರೇಟ್ ಆದ ಬೆಡ್ ಒರ್ತಿ ಪೊಣ್ಣು ಜೆತ್ತು ದಿಪ್ಪಲ್ ಅಳ್ಳಕ್ಕೆ ಏನ್ವಲ್ ದಾಯ ಅಲ್ಲಿ ಪೊಲೀಸ್ ಲೆತ್ತೊಂದು ಹೋಯ್ನ ದಾಯ್ತ ವಿಷಯ ಹೆಂಗ್ ಪನ್ನಂದು ಐಕಾಲ್ ಪನ್ಪಾಲು ಅಲ್ಲ ಪುದರ್ ಕವನ ಅಂದ್ ನನ್ನ 2 ಜನ ಇತ್ತೀರಿ ಸುಹಾನ ಭಾವನ ಅಂದ್ ಸುಹಾನನ ಡೆತ್ ಆತಂದ್ ಭಾವನ ಮಿಸ್ಸಿಂಗ್ ಆತಲ್ ಆ ಕೇಸ್ ದ ಮಿತ್ ಕವನನ ಪೊಲೀಸ್ ನಕಲ್ ಎತ್ತೊಂದು ಪೋಯ್ನೆ ಅಲ್ಲಿ ಅರೆಸ್ಟ್ ಆತಲ್ ಅಂದ್ ಅಲ್ಲಿಗೆ ಅಂದ ಹಾಕೊಂಡು ಅಂಚಾಕ್ಲಿ 2 ಜನ ಪ್ರಿಯಲ ಆ ರೂಮ್ ಮುಡಿತನಲ್ಲ ಪಾತೆರ್ದು ಫ್ರೆಂಡ್ಸ್ ಆಪೇರಿ ಇಂಚನೆ ಒಟ್ಟಿಗೆ ಪಾತಿರುವಿರು ಜಿಂಜ ಪಾತಿರುವಿರು ಅಂಚ ಪಾತೆರು ಒಂದಿಪ್ಪುನಾಗ ಪ್ರಿಯಾಗ ಆ ಬೆಡ್ ಒಂಜಿ ಮಲ್ಲ ಡೈರಿ ತೋಜುಂಡು ಅಲ್ಕೇನು ಅದು ದಾಯ್ತ ಡೈರಿ ಇಂದ ಅಪ್ಪಾಗ ಅಲ್ಪ ಅನ್ಪಲು ಎಲ್ಲಿರ್ದೊಕ್ಕ ಡೈರಿ ಬರೆಪುನ ಒಂಜಿ ಹ್ಯಾಬಿಟ್ ಎನ್ನ ಅನ್ನ ಎಂಕ್ ಫೇವ್ರೇಟ್ ಎನ್ನ ಅನ್ನ ಏಕ ಈ ಡೈರಿ ಬರೆಪುನವೇ ಎಂಕ್ ಫೇವ್ರೇಟ್ ಇಂದು ಯಾನ್ ಸೈನೇಟ್ ಅಲ್ಲ ಡೈರಿ ಬರೆಪುನ ಬುಡಾಯ ಅಂತ ಪನ್ಪಾಲು ಐನಿಕೆ ಎನ್ನ ಪ್ರಿಯಗ್ಲ ಒಂತ ಕ್ಯೂರಿಯಸ್ ಆಪುಂಡು ದಾಯ್ತ ಇಪ್ಪು ಡೈರಿ ಎಲ್ಲಿರ್ದೊಕ್ಕ ಬರೆಯೊಂದುಲ್ಲ ಅಲ್ಲಿಗೆ ಅಂತ ಅಂಚ ಪಂಡದಾಲ್ ಆ ಡೈರಿನ ಅಲ್ಲಿ ಜನಪಗ ಅಂಚಿ ತಗೊಂಡಿಪ್ಪುನಾಗ ಮೆಲ್ಲ ಅಲ್ಲ ಬ್ಯಾಗ್ ದೀಡ್ಬಲ್ ಎಂಗ್ ಪೊರ್ತಾನ ಪಂಡದು ಅಲ್ಲ ರೂಮ್ಗೂ ಪೋಪಲ್ ಅಲ್ಲ ರೂಮ್ ಅಪೇಕಿಪ್ಪುಂಡು ಅಂಚ ಅಲ್ಲ ರೂಮ್ಗೂ ಪೋಪಲ್ ಬಯ್ಯ ದಿಪ್ಪುಂಡು ಅಲ್ಲಿ ನೆಕ್ಸ್ಟ್ ಡೇ ಅಲ್ಲಿಗೆ ಜಾಬ್ಗೂ ಬಯರುಂಡತೆ ಸೊ ಡ್ರೆಸ್ಸನ್ನು ಪೂರ ಐರನ್ ಮಂತ್ ದೀದ್ ಒನ್ಸ್ ಮಂತದ್ ಜೆಪ್ಪಲ್ ಜೆತ್ ದಿಪ್ಪುನಾಗ ಒಂತೆ ಪೊರ್ತಾನಾಗ ಪಂಡ ಒಂಜಿ 16 ಗಂಟೆ ಏನಾಗ ಅಲ್ಲಿಗೆ ಎರಾ ಒರ್ತಿ ಪೊಣ್ಣು ಜೋರು ಬುಳಿತು ಅಂತಿಲಾಗ ಸೊರಕೇನು ಒಂದು ಇಪ್ಪುಂಡು ಅಂಚಲಿಗೆ ಒಂತೆ ಪೋಡಿಗೆ ಹಾಕೊಂಡು ಗಂಟೆ ತುಪ್ಪಲ್ 16 ಕರಿ ದಿಪ್ಪುಂಡು ಫುಲ್ ಕತ್ತಲೆ ಇದೇ ಹಿಡ್ದು ಎರಾ ಬುಳಿತು ಅಂತಿಲಾಗ ಸೌಂಡ್ ಕೇಳೋ ಒಂದುಂಡು ಸೊ ಜೋರ್ ಬುಳಿತಿಲಾಗ ಸೌಂಡ್ ಕೇಳೋ ದಿಪ್ಪುಂಡು ಅಂಚಾಲು ಆ ರೂಮ್ ಪಿದೈ ಬರ್ಪಲ್ ಏರು ಬುಳಿತು ದಿಪ್ಪುನ ಅಂತ ಅಪ್ಪಾಗ ಅಲ್ಲ ರೂಮ್ ದ ಪಿರವ್ದ ರೂಮ್ ಉಂಡತೆ ಅಲ್ತಿರ್ದೇ ಬುಳಿತಿನ ಸ್ವರಕ್ಕೇನೋ ದಿಪ್ಪುಂಡು ಅಂಚಾಲು ಪೋಡ್ತೊಂದು ಆ ರೂಮ್ದ ಕೈತಲೆ ಪೋಪಲ್ ಕೈತಲೆ ಪೋನಾಗ ಡೋರ್ ಓಪನ್ ಇಪ್ಪುಂಡು ರೂಮ್ದ ಅಂಚಾಲು ರೂಮ್ ದ ಉಲೈ ಪೋಪಲ್ ರೂಮ್ ದ ಉಲೈ ಪೋನಾಗ ಆ ರೂಮ್ ದ ಉಲೈ ಇರ್ದೆ ಆಕ್ಚುಲಿ ಬುಳಿತೊಂದು ದಿಪ್ಪುನ ಸೌಂಡ್ ಕೇನೋ ದಿಪ್ಪುಂಡು ಅಂಡ ಅವಳು ಏರ್ಲ ತೋಜುಜೇರಿ ಅಲ್ಲಿಗೆ ಅಂಚಾಲು ಬಾತ್ರೂಮ್ ದ ಡೋರ್ ಓಪನ್ ಇಪ್ಪುಂಡು ಟ್ಯಾಪ್ ಪೋಪುನ ನೀರು ಪೋಪುನ ಸೌಂಡ್ ಕೇಂಡು ಬಾತ್ರೂಮ್ ಅಂಚಾಲು ಆ ರೂಮ್ ಉಡಿತ್ನಾಲು ಬಾತ್ರೂಮ್ ಉಲಾಲು ಪಂಡದು ಬಾತ್ರೂಮ್ ದಡೆ ಪೋಪಲ್ ಬಾತ್ರೂಮ್ ದಲ್ತರದೇ ಬುಳಿತಿನ ಸ್ವರಕ್ಕೇನೋ ದಿಪ್ಪುಂಡು ಅಂಚಾಲು ಉಲೈ ಪೋನಾಗ ಅವಳು ಏರ್ಲ ಇಪ್ಪುಜೇರಿ ಮಲ್ಲ ಮಿರರ್ ಇಪ್ಪುಂಡು ಅಲ್ಲಿ ಎದುರು ಮಿರರ್ ತಗೊಂಡಿಪ್ಪುನಾಗ ಸಡನ್ ಅಲ್ಲ ಪಿರವು ಪಂಡ ಮಿರರ್ ತೋಜುಂಡತೆ ಒರ್ತಿ ಪೊಣ್ಣು ಮೂಲು ಫುಲ್ ನೆತ್ತೆರ ಅರಿವು ನಿಪ್ಪುಂಡು ಮೂಲು ಕ್ರ್ಯಾಕ್ ಫುಲ್ ಕುಜಲ್ ಮೋನೆ ಇಪ್ಪುಂಡು ಸಡನ್ ಅಂತ ಫ್ಲಾಶ್ ಆಯ್ಲ ಕಾಪುಂಡು ಅಲ್ಲಿ ಒರನೆ ಪೋಡಿಗೆ ಹಾಪುಂಡು ಅಲ್ಲಿಗೆ ಇರ್ತನಲ್ಲಿ ಇಂಕ್ ಇಮ್ಯಾಜಿನ್ ಮಂತ್ ಪೋಯ್ನ ಅಂಚದ ಆತಿ ಜಿಂದ ಅಂಚಾಲು ಪೋಡ್ತದು ಪಿತೈ ಬರ್ಪಲ್ ಪಿತೈ ಪಂಡಾಗ ಆ ರೂಮ್ ಇಪ್ಪುಂಡತೆ ಆ ರೂಮ್ ದ ಪಿರವ್ದ ರೂಮ್ ಅವಳು ಕಾರ್ನರ್ ಒರ್ತಿ ಪೊಣ್ಣು ಫುಲ್ ಮೋನೆ ಪುರ ಕುಜಲ್ ಮೋನೆ ತೋಜುನೆಜ್ಜಿ ಫುಲ್ ಕುಜಲ್ ಪಾಡ್ದಿಪ್ಪಲ್ ಅಡ್ಡ ಫುಲ್ ಕುಜಲ್ ಉದ್ದ ಕುಜಲ್ ಕೆಂಪು ಸಾರಿ ತೂತು ದಿಪ್ಪಲ್ ಅಂಚಾಲು ರೂಮ್ ದ ಕಾರ್ನರ್ ಕುಲು ಒಂದು ಬುಳಿತು ನಿಪ್ಪಲು ಜೋರು ಅವೇ ಸ್ವರಕ್ಕೇನೋ ದಿಪ್ಪು ನನಗೆ ಬುಳಿತು ನಿಪ್ಪಲು ಅಲ್ಲಿ ದಾಯ್ತಾನೆ ದಿಕ್ಕೇನು ಅಲ್ಲಿ ಅಂಡ್ ಅಲ್ಲಿಗೆ ಅವು ಕೇನು ನೆಜ್ಜಿ ಅಲ್ಲಿ ಬುಳಿತು ದಿಪ್ಪಲು ಒಂತ ಗೊತ್ತು ಬುಳಿಪೋಲು ಲಾಸ್ಟ್ ಕಾಲ ಹಾಯ್ತಾನೆ ಬ್ಲೇಡ್ ಇಪ್ಪುಂಡು ಬ್ಲೇಡ್ ಹಿಡಿಚ ಕೈನ ಕಟ್ ಮಾಡ್ಪೋಲು ನೆತ್ತಿರು ಬೇರೆ ಶುರು ಆಪುನ ಇಂತುನ ಪ್ರಿಯಾಗ ಜಿಂಜ ಪೋಡಿಗೆ ಹಾಕೊಂಡು ದಾಯ ಇಂಚ ಮಂತೊಂದುಲ್ಲ ದಾಯ್ತಾ ನಿಕ್ಕು ಮರ್ಲ ನಿಕ್ಕು ದಾಯ ಸೈ ಒಂದುಲ್ಲ ಅಂದ್
ಅಲ್ಲಿ ಕ್ಯಾರಿ ಮನ್ಪುಜಲ್ಲ ಅಲ್ಲಿ ಬುಳಿತು ಒಂದು ಇಂಚ ಅಯ್ಯೋ ನಿಪ್ಪಲು ಕೈನ ನೆತ್ತೆರು ಪೋಪುಣು ಫುಲ್ ನೆತ್ತೆರು ಎರ್ಕೊಂಡು ಅಲ್ಲಿ ರೂಮ್ ಅಲ್ಲಿಗೆ ಪೋಡ್ತದು ಲೋಕೈಜಿನ್ ಬಲು ಮರ್ಲಿಂದ ಗೆರ್ತನು ಅಲ್ಲಿ ಮಲೆಗೆ ಅಂತ ಪೊಡ್ತಾನಾಗ ಕೈನ ಕೊಯ್ದು ಜೋ ತೆಲಿಪೆರೆ ಸ್ಟಾರ್ಟ್ ಮನ್ಪೋಲು ಅಲ್ಲಿಗೆ ಅವಾಗ ಪೋಡಿಗೆ ಹಾಕೊಂಡು ಆಯ್ತನ ಅಬ್ನಾರ್ಮಲ್ ತಿಂಗ್ ಪಂಡದು ಆ ರೂಮ್ ಪಿದೈ ಬರ್ಪಲು ಆನ ರೂಮ್ಗೆ ಪೋಪಾಲು ಆನ ರೂಮ್ ಬ್ಯಾಗ್ ಪುರ ಇಪ್ಪುಂಡು ಬ್ಯಾಗ್ ಬತ್ತೊಂದು ಸೀದಾ ಟೂ ವೀಲರ್ ಆನ ಇಲ್ಲಡೆ ಪೋಪಾಲು ಬ್ಯಾಂಗ್ಳೂರ್ ಕೈತಾಲಿ ಇಲ್ಲಡಿಪ್ಪುನತ್ತೆ ಸೊ ಅಲ್ಲ ಇಲ್ಲಡೆ ಪೋಪಾಲು ಅವ್ವಾಯ ಕಾಲಿಗೆ ಒಂಜಿ ವಾರ ಫುಲ್ ಜ್ವರ ಕೆಲಸಗಳ ಬೇರೆ ಆಪುಜಿ ಚಳಿ ಜ್ವರ ಒಂತೆ ಮರ್ದಪುರದೊಂದು ಒಂಜಿ 10 days ರಿಕವರಿ ಆಪಲ್ ರಿಕವರಿ ಆಯ ಕಾಲಿಗೆ ಅವೇ ಆನ ಮೈಂಡ್ ಅವೇ ಇನ್ಸಿಡೆಂಟ್ ಇಪ್ಪುಂಡು ಅಲ್ಲಿ ಕೊಯ್ಯೊಂದಿಪ್ಪುನ ಬುಳಿಪುನ ತೆಲಿಪುನ ಅವೇ ರಿಪೀಟ್ ಹಾಕೋಂದಿಪ್ಪುಂಡು ಅಲ್ಲಿಗೆ ಪೊಡಿಗೆ ಅಂದಿಪ್ಪುಂಡು ಅವಾಗ ನೆನಪಾಪನೆ ಅಲ್ಲಿಗೆ ಡೈರಿ ಅಲ್ಲ ಡೈರಿ ನಾಲ್ ಬ್ಯಾಗ್ ಪಾಡೊಂದಿಪ್ಪೊಲತೆ ಆ ಬ್ಯಾಗ್ ಆಲ್ಡನ್ ಇಪ್ಪುಂಡು ಸೊ ಡೈರಿ ಓದುಗ ಅಂತ ಒಂದಿಪ್ಪುಂಡು ಆಂಡ ಪೋಡಿಗೆ ಒಂದಿಪ್ಪುಂಡು ಆಂಡಲ ಧೈರ್ಯ ಬಂತது ಡೈರಿ ಓದುಗ ಪಂಡದು ಡೈರಿ ದೆಪ್ಪೋಲು ಡೈರಿ ದೆತ್ತದು ಓದರೆ ಸ್ಟಾರ್ಟ್ ಮಾಡ್ಪೋಲು ಆ ಡೈರಿ ಇತ್ತಿನ ವಿಷಯ ಜ್ಞಾನಿಕ್ಲಿಗೆ ಸ್ಟೋರಿ ಫಾರ್ಮ್ಡ್ ಪಂಪೆ ಮೂಜಿ ಜನ ಪೊಂಜೋಕ್ಲು ಇಪ್ಪೇರು ಅಕ್ಲ ಇಲ್ಲಿ ಕೈತಲ್ ಇಪ್ಪುಂಡು ಒರ್ತಿನ ಕುದರ ಕವನ ಸುಹಾನ ಭಾವನ ಅಂದ್ ಸೊ ಅಕ್ಲು ಕಾಲೇಜ್ ಒಂದೇ ಏಜ್ ದಾಗ್ಲ ಆದಿಪ್ಪೇರು ಪ್ರೈಮರಿ ಪೂರ ಒಟ್ಟಿಗೆ ಕಲ್ತೊಂದಿಪ್ಪೇರು ಅಂಚ ಡಿಗ್ರಿ ಲೆವೆಲ್ ರೀಚ್ ಆಪೇರು ಬಿಕಾಮ್ ಇಪ್ಪುಂಡು ಬಿಕಾಮ್ ಎತ್ತನ ಅಕ್ಲ ಮೆಂಟಾಲಿಟಿ ಥಿಂಕಿಂಗ್ ಎಂಚೆ ಇಪ್ಪುಂಡು ಪಂಡ ಅಕ್ಲ ಎರಡೆಲ್ಲ ಪಾತೆರೊಂದೇ ಇಜ್ಜಾಂಡು ಕ್ಲಾಸ್ ದ ಗರ್ಲ್ಸ್ ನಕಲ್ ಅಂದತ್ತು ಬಾಯ್ಸ್ ಅಂತೂ ತೂ ಒಂದೇ ಇಜ್ಜಾಂಡು ಪಾತೆರೊಂದೇ ಇಜ್ಜಾಂಡು ಅಂಡ್ ಅಕ್ಲ ಕ್ಲಾಸ್ ದ ಗರ್ಲ್ಸ್ ಏರ್ ಬಾಯ್ಸ್ ದ ಪಾತೆರುವೇರು ಫ್ರೆಂಡ್ಶಿಪ್ ಮನ್ಪೇರು ಅಂಚಿನ ಗರ್ಲ್ಸ್ ನಕ್ಲಿನ ಮೆಕ್ಲೆಗ್ ಮೂಜ್ಜನಕ್ಲ ತೂಂಡ ಒಂದಿಜ್ಜಾಂಡು ದಯಂದು ಪಂಡ ಅಕ್ಲ ನೆನ ತೊಂತೇರು ಬಾಯ್ಸ್ ನಕಲ್ ಹಾಲು ಏರ್ ಬಾಯ್ಸ್ ಪಾತಿರುವೇರು ಅಕ್ಲ ಬ್ಯಾಡ್ ಗರ್ಲ್ಸ್ ಅಕ್ಲ ಮೆಂಟಾಲಿಟಿ ಸೊ ಏರ್ ಗರ್ಲ್ಸ್ ಬಾಯ್ಸ್ ಪಾತಿರು ಅಂತೀರಿ ಅಕ್ಲೆಲ್ಲ ಮೆಕ್ಲು ಅವಾಯ್ಡ್ ಮಂತೊಂತೇರಿ ಹೇಟ್ ಮಂತೊಂತೇರಿ ಸೊ ಅಂಚನೆ ಇಪ್ಪುಂಡು ಅಕ್ಲ ಮೆಂಟಾಲಿಟಿ ಇಲ್ಲ ಅಕ್ಲಿನ ಅಂಚನೆ ಬೆಲೆಸದಿಪ್ಪೇರು ಮುಜ್ಜನನ್ನ ಸೊ ಅಕ್ಲ ಅಂಚನೆ ಇಪ್ಪೇರು ಅಂಡ್ ಅಕ್ಲ ಡಿಗ್ರಿ ಎಲ್ಲ ಕಂಪ್ಲೀಟ್ ಆಗ್ಬಿಟ್ಟು ಏಪಳದ ಅಕ್ಕನೆ ಅಕ್ಲಿಗೆ ಮೂಜ್ಜನಕ್ಲ 90% ಎಬೋ ಮಾರ್ಕ್ಸ್ ತಿಕ್ಕೊಂಡು ಅಕ್ಲ ದುಂಬೆ ಪ್ಲಾನ್ ಮಂತಿಪ್ಪೇರು MBA ಮನ್ಪೊಡು ಸೊ ಬ್ಯಾಂಗ್ಳೂರು ಎಡ್ಡೆ ಕಾಲೇಜ್ ಸೀಟ್ ತಿಕ್ಕೊಂಡು ಅಂಚೆ ಬ್ಯಾಂಗ್ಳೂರು ಕಾಲೇಜ್ ಐತೆ ಸೊ ಶಿಫ್ಟ್ ಆಯ್ರೆ ಅಕ್ಲಿಗೆ PG ಬೋರ್ಡ್ ಇತ್ತು ಕಾಲೇಜ್ ಕೈತಲೆ ಒಂಜಿ PG ಇಪ್ಪುಂಡು ಅವ್ಳು ಅಕ್ಲಿಗೆ ರೂಮ್ ತಿಕ್ಕೊಂಡು ಅಕ್ಲ ಆ PG ಸಿಸ್ಟಮ್ ಎಂಚೆ ಇಪ್ಪುಂಡು ಪಂಡ 4 ಜನಕ್ಕೆ ಒಂಜಿ ರೂಮ್ ಮೆಕ್ಲು 3 ಜನಕ್ಕೆ ಒಂಜೇ ರೂಮ್ ಕೊರಿಯರು ಅಂಡ ಪಿರೊಂಜಿ ಪರ್ಸನ್ ಇತ್ತೆ ಆರು ಕಾಲೇಜ್ ದ ಮೆಂಬರ್ ಆದಿಪ್ಪೇರು ಅಕ್ಲು ಪೋಪನ ಕಾಲೇಜ್ ದ ಸೀನಿಯರ್ ಆದಿಪ್ಪೇರು ಮೆಕ್ಲು MBA ಫಸ್ಟ್ ಇಯರ್ ಅಂಡ್ ಆ ರೂಮ್ ಮುಡಿತನಾಲ್ MBA ಫೈನಲ್ ಇಯರ್ ಸೊ ಮೆಕ್ಲೆ ಖುಷಿ ಹಾಕೊಂಡು ಎಂಕ್ಲ ಸೀನಿಯರ್ ಅದಾಯ್ತಲ್ಲ ಡೌಟ್ಸ್ ಮಾತಾಯ್ತಂಡ ಮೆಕ್ಲ ಬೇರೆಡ ಕೇನೊಳಿ ಪಂಡದ ಮೆಕ್ಲೆ ಖುಷಿ ಹಾಕೊಂಡು 3 ಜನಕ್ಲ ಫಸ್ಟ್ ಡೇ ಅಕ್ಲು ಒಟ್ಟಿಗೆ ಟೈಮ್ ಪೂರ ಸ್ಪೆಂಡ್ ಮಾಡ್ಪೇರು ಚಾ ಪೂರ ಪರ್ಪೇರು ಸೊ ಪಾತಿರುವೇರು ಒಟ್ಟಿಗೆ ಜೆಪ್ಪೇರು ನೆಕ್ಸ್ಟ್ ಡೇ ಅಕ್ಲು ಕಾಲೇಜಿಗೆ ಪೋಪೇರು ಕಾಲೇಜಿಗೆ ಪೋನಾಗಲ್ಲ 4 ಜನ ಒಟ್ಟಿಗೆ ಕಾಲೇಜಿಗೆ ಪೋಪೇರು ಅಂಡ್ ಮೆಕ್ಲು 3 ಜನ ಒಂಜಿ ಕ್ಲಾಸಿಗೆ ಪೋಪೇರು 6 ಸೀನಿಯರ್ ಆದಿಪ್ಪೇರು 6ನೇ ಕ್ಲಾಸಿಗೆ ಪೋಪೇರು ಅಂಚ ಮಧ್ಯಾಹ್ನ ಹಾಕೊಂಡು ಕಾಲೇಜಿಗೆ ಮಧ್ಯಾಹ್ನ ಅಕ್ಲು 3 ಜನ ಟಿಫಿನ್ ಕೊನಕ್ಕೆ ದಿಪ್ಪೇರು ಟಿಫಿನ್ ಮನಸ್ ಮನ್ಪೇರು ಅಂಚ ಟಿಫಿನ್ ದೆಕ್ಕೇರ ಪಂಡದು ಕ್ಯಾಂಟೀನ್ ಟ್ಯಾಪ್ ಇಪ್ಪುಂಡು ಕ್ಯಾಂಟೀನ್ಗೆ ಪೋಪೇರು ಕ್ಯಾಂಟೀನ್ಗೆ ಪೋನಾಗ ಅಕ್ಲಿಗೆ ಶಾಕ್ ಹಾಪುಂಡು ದಾಯಗಂದು ಪಂಡ ಆ ಅಕ್ಲ 3 ಜನ ರೂಮ್ಮೇಟ್ ಇಪ್ಪೇರತ್ತೆ ಆರು ಒಂದು ಕ್ಯಾಂಟೀನ್ ಟೇಬಲ್ ಕುಳು ಒಂದು ಬಾಯ್ಸ್ ನಕಲ್ದ ಪೂರ ಪಾತೆರ್ ಒಂದಿಪ್ಪೇರು ಸೆಲ್ಫಿ ಪೂರ ದೆತ್ತೊಂದಿಪ್ಪೇರು ಆರಂದತ್ತ ಮಾತೆರ್ಲಿಪ್ಪೇರು ಕ್ಲಾಸ್ ದ ಅಕ್ಲ ಕ್ಲಾಸ್ ದ ಮಾತ ಗರ್ಲ್ಸ್ ಬಾಯ್ಸ್ ಮಾತ ಒಟ್ಟಿಗೆ ಇಪ್ಪೇರು ಟೈಮ್ ಸ್ಪೆಂಡ್ ಮಂತ ಒಂದಿಪ್ಪೇರು ಪಾತೆರ್ ಒಂದಿಪ್ಪೇರು ಅಂಚ ಏನಿತ್ತು ಇನ್ನು ಮೆಕ್ಲೆ 3 ಜನಕ್ಕೂ ಒಂಥರ ಹೇಟ್ ಫೀಲ್ ಹಾಕೊಂಡು ಅರ್ನ ಬಗ್ಗೆ ಇತ್ತಿನ ಫೀಲಿಂಗ್ ಪೂರ ಪೋಪುಂಡು ಅಕ್ಲು ಅರೇನು ಹೇಟ್ ಮಾಡ್ಪೇರು ಸ್ಟಾರ್ಟ್ ಮಾಡ್ಪೇರು ಮೆಕ್ಲು 3 ಜನ ಅಲ್ಲ ಸೊ ಅಕ್ಲು ಪ್ಲಾನ್ ಮಾಡ್ಪೇರು ಎಂಚಾಲ ಮಂತದ ಬೇರೆ ಎಂಕ್ಲ ರೂಮ್ ಪಿದೈ ಪಾಡೋಡು ದಾಯದ ಪಂಡ ಮೆರ್ನೊಟ್ಟಿಗೆ ಇತ್ತು ಎಂಕ್ಲ ಪುದರ್ಲ ಹಾಳು ಹಾಕೊಂಡು ಎಂಕ್ಲೆಲ್ಲ ಓದಿರ ಅದು ಕಾನ್ಸಂಟ್ರೇಷನ್ ಮಾಡ್ಪೇರೆ ಆಪುಜಿ ಸೊ ನಮ್ಮ ಬುದ್ಧಿಲ ಹಾಳು ಹಾಕೊಂಡು ಅಂಚಾರ್ದಾರ ಬೇರೆ ಎಂಕ್ಲ ರೂಮ್ದು ಪಿದೈ ಪಾಡೋದು ಪ್ಲಾನ್ ಮಾಡ್ಪೇರೆ ಸ್ಟಾರ್ಟ್ ಮಾಡ್ಪೇರು ಅಂಡ್ ಅಕ್ಲಿಗೆ ಪಾಯಿಂಟ್ ಅದಿ ಪೂಜಿ ಎಂಚಾಲ ಮಂತದ್ರು PG ಪಿದೈ ಪಾಡೋದು ಟೈಮ್ ಪೋಪುಂಡು ಒಂದ್ ದಿನ ಅಕ್ಲು ಅಬ್ಸರ್ವ್ ಮಾಡ್ಪೇರು ಏಪಲ ಕಾಲೇಜ್ 5:30 ಕಾಲೇಜ್ ಮುಗಿಯುದು ಮೆಕ್ಲು 6 ಗಂಟೆ ರೂಮ್ ಎತ್ತು ಅಂತೇರು ಅಂಡ್ 6 ರೂಮ್ ಎತ್ತನಾಗ ಅಕ್ಲ ಸೀನಿಯರ್ 7:08 ಗಂಟೆ ಪೂರ ಅಂತುಂಡು ಅಂಚ ಅಕ್ಲು ನೇನು ಗಟ್ಟಿ ಪತ್ತೊಂದು ನೆಕ್ಸ್ಟ್ ಡೇನೆ ಅಕ್ಲು ಕಾಲೇಜ್ ಪೂರ ರೂಮರ್ಸ್ ಸ್ಪ್ರೆಡ್ ಮಾಡ್ಪೇರು ಕಾಲೇಜ್ ಮುಗಿದು ತಿರ್ಗೇರೆ ಪೋಪನೆ ಪಾರ್ಟಿಗೆ ಪೋಪನೆ ಅಂಚೆ ಪೂರ ಕಾಲೇಜ್ ಫುಲ್ ರೂಮರ್ಸ್ ಸ್ಪ್ರೆಡ್ ಮಾಡ್ಪೇರು ಆ ಲಾಸ್ಟ್ ಸುಳ್ಳು ಸುದ್ದಿ PG ದ ಓನರ್ ಇರತ್ತೆ ಅರೆಗೆ ಬತ್ತದ ಎತ್ತುನು ಅಂಚೆ ಒಂಜಿ ದಿನ ಮಾತೆಲ್ಲ ಇಪ್ಪುನಾಗ ಅಕ್ಲ ರೂಮ್ 4 ಜನ ಇಪ್ಪುನಾಗ PG ದ ಓನರ್ ಬತ್ತದ ಕೇನ್ವೇರು ನಿನ್ನ ಬಗ್ಗೆ ಜಿಂಜ ಕಂಪ್ಲೇಂಟ್ಸ್ ಬರೋದು ಈ ತಿರ್ಗೇರೆ ಪೋಂದುಲ್ಲ ನಿರ್ಧಾರ PG ದಿತ್ತಿನ ಗರ್ಲ್ಸ್ ನಕ್ಲೆಲ್ಲ ಪ್ರಾಬ್ಲಮ್ ಆವೊಂದುಂಡಿಗೆ ಅಂದ್ ಅಂಚ ಐನಿಕೆ ಏನಾಗ ಆರ್ ಪನ್ಪೇರು ರೂಮ್ ಉಡಿತನ ಸೀನಿಯರ್ ಅವು ಸುಳ್ಳು ಸುದ್ದಿ ಆಕ್ಚುಲಿ ಎಂಕ್ 5:30 ಕಾಲೇಜ್ ಮುಗಿದು ಎಂಕ್ಲ ಇಲ್ಲಲಿಪ್ಪುನೆ ಯಾನ್ ಎನ್ನ ಅಣ್ಣಗ್ ಕೂಲಿ ಕೆಲಸ ಮಂತೊಂದಿಪ್ಪುನೆ ಅಂಚ ಎನ್ನ ಖರ್ಚಿನ ಪಿರ ಪಂಡದು ಆಗ ಬಂಗ ಕೊರ್ಪುನ ಬೋರ್ಸಿ ಪಂಡದು ಎನ್ನ ಖರ್ಚಿನ ಯಾನಿತು ಒಂದಿಲ್ಲ ಪಾರ್ಟ್ ಟೈಮ್ ಜಾಬ್ ಮಂತೊಂದಿಲ್ಲ ಮೂಲೆ ಬೇಕರಿಡ್ ಅಂಚ ಬರ್ನಾಗ ಲೇಟ್ ಆಪುಂಡು ನೆಟ್ ದಾಯ್ತಲ್ಲ ಪ್ರಾಬ್ಲಮ್ ಉಂಡ ಅಂತ ಅವ್ರು ಕೇಳುವರು ಸೀನಿಯರ್ ಕೇಳುವರು ಅಂಚ PG ದ ಓನರ್ಗೆಲ್ಲ ಬೇಜಾರು ಹಾಕೊಂಡು ಸಾರಿ ಪಂಡದು ಪೋಪೇರು ಅಂಡ ಮೆಕ್ಲಿ 3 ಜನ ಇನ್ನು ಕೇಳೊಂದಿಪ್ಪೇರು ಕೇಳಿನಾಗ ಅಕ್ಲ ಎಂಚ ಅಂತ ಪಂಡ ಐತೆ ಒವ್ವೇ ಪರ್ಸನ್ ನಮ್ಮ ಮೈಂಡ್
ಅಕ್ಲು ಬ್ಯಾಡ್ ಅಕ್ಲು ನಮಕ್ ಎಡ್ಡೆ ಥಿಂಕ್ ಮನ್ಪುಜೇರಿಂದ ವರ ನಮ್ಮ ತರೆಟ್ ಕುಲ್ಲುನಿಂದ ಅಕ್ಲು ಪ್ರತಿಯೊಂದು ಮೂಮೆಂಟ್ ನಮಕ್ ರಾಂಗ್ ನಿ ತೋಜುಂಡು ಅಕ್ಲು ನಮ್ಮ ಎಡ್ಡೆಗೆ ಪಣದಿತ್ತನ ನಮಕ್ ಅವು ರಾಂಗ್ ನಿ ತೋಜುಂಡು. ಸೊ ಆರು ಸೀನಿಯರ್ ಪಣದಿಪ್ಪುನ ಮೆಕ್ಲೆ ಮೂಜನಕ್ಲ ಕವನ ಸುಹಾನ ಭಾವನಗೆ ಸುಳ್ಳು ಆಪುಂಡು ಅಲ್ಲಿ ಸುಳ್ಳು ಪಣದುಲ್ಲ ಅಲ್ಲಿ ತಿರ್ಗೆರೆ ಪೋಪುನೆ ಇತ್ತೆ ಮೆಲ್ಲ ತಪ್ಪಾಯಲು ಅಂಚ ನೆನತೋನ್ವೇರು ಅಕ್ಲೆ ಅಂಚಾಕ್ಲೆ ಬೇತೆ ಸಾದಿ ಪಿಜಿದ್ದು ಪಿದೈ ಪಾಡು ಪಂಡದು ಬೇತೆ ಸಾದಿ ನಾಡು ಒಂದು ಇಪ್ಪೇರು ಅಂಡ್ ಅಕ್ಲೆಗೆ ಅವು ಗೊತ್ತೇ ಆಪಿಜಿ ದಾಯ್ತ ಮನ್ಪುನೆ ಅಂದ್ರೆ ಟೈಮ್ ಪೋಪುಂಡು ವರ್ಷಲ ಮುಗಿ ಒಂದು ಬರ್ಪುಂಡು ಒಂಜಿ ದಿನ ದಾಯ್ತ ಆಪುಂಡು ಪಂಡ ಅಕ್ಲು ಆಜಿ ಗಂಟೆ ಏನಾಗ ರೂಮ್ ಎತ್ತಿದೇರು ಅಂಡ್ ಆ ರೂಮ್ಮೇಟ್ ಸೀನಿಯರ್ ಏಪಲ್ ಎನ್ಮರೆ ತುಳೈ ಬರುಂತೇರು ರೂಮುಗು ಇನಿ ಎತ್ತನಾಗ 10 ಗಂಟೆ ಅದಿಪ್ಪುಂಡು ಮೆಕ್ಲೆಗ ಗೊತ್ತಾಪುಂಡು ಮುಜ್ಜನಕ್ಲ ಮೇರೆ 10 ಗಂಟೆ ಅನಗಲ ರೂಮ್ಗು ಬತ್ತದ ಜೇರತ್ತ ಅಂತ ಅಂಡ್ ಅಕ್ಲು ಮಣಿಪುಜೇರು ಚೆಪ್ಪೇರು ಅಕ್ಲಿಗೆ ಬಚ್ಚದಿಪ್ಪುಂಡು ಅಕ್ಲು ಜೆಪ್ಪೇರು ಬೇರೆ ಬತ್ತದು ಅರೆಗ್ಲ ಬಚ್ಚದಿಪ್ಪುಂಡು ಅಂಗಡಿ ಬೇಕರಿ ಕೆಲಸ ಮಾಡ್ತದೆ ಅದು ಬತ್ತದು ಫ್ರೆಶ್ ಆದ ಜೆಪ್ಪೇರು ಅಂದ್ರೆ ಜೆತ್ತದಿಪ್ಪೇರು ಒಂತೆ ಪುರ್ತಾನಾಗ ಭಾವನಗೆ ಎಚ್ಚರ ಆಪುಂಡು ಭಾವನಗೆ ಎಚ್ಚರ ಅನಾಗ ಅಲ್ಲಿಗೊಂತೆ ಏರ ಪಾತೆರ್ ಅಂತಲಾಗ ಸೌಂಡ್ ಕೇನು ಒಂದಿಪ್ಪುಂಡು ರೂಮ್ ಅಂಚ ಅಲ್ಲಿಗೆ ಎಚ್ಚರ ಆಪುಂಡು ಎಚ್ಚರ ತುನಗ ಫುಲ್ ಕತ್ತಲೆ ಅಂಡ್ ಆಲ ಬೆಡ್ ಸಪರೇಟ್ ಇಪ್ಪುಂಡು ಸೀನಿಯರ್ ಬೆಡ್ ವಿಡಿಯೋ ಕಾಲ್ ಪಾತೆರ್ ಒಂದಿಪ್ಪೇರು ಐಂತು ಇನ್ನ ಅಲ್ಲಿಗೆ ಒರಿನಕ್ಲಿನ ಲಕ್ಕವಲ್ಲ ಅಲ್ಲಿ ಭಾವನ ಸುಹಾನಲ್ನ ಕವನಲ್ನ ಲಕ್ಕವಲ್ ಅಕ್ಲು ಲಕ್ ಬೇರು ಮುಜ್ಜಲ್ನ ತೂಪೇರು ಅಲ್ಲಿ ವಿಡಿಯೋ ಕಾಲ್ ಪಾತೆರ್ ಒಂದಿಪ್ಪುವಲ್. ಸೊ ಅಕ್ಲು ದಾಯ್ತ ಪ್ಲಾನ್ ಮನ್ಪೇರು ಪಂಡ ಸುಹಾನ ಪನ್ಪಲ್ ಇಂಕ್ಲು ವಿಡಿಯೋ ವಿಡಿಯೋ ಮನ್ತದು ಅಲ್ಲಿನ ಬ್ಲಾಕ್ ಮೇಲ್ ಮನ್ಪೊಲಿ ಪನ್ಪಲ್ ಸುಹಾನ ಐಕ್ ಭಾವನಲ್ಲ ಕವನಲ್ಲ ಓಕೆ ವಿಡಿಯೋ ಮನ್ಪುವಲ್ ಪಾತೆರೊಂದಿಪ್ಪುನೇನಂದು ಅಕ್ಲ ಮೊಬೈಲ್ ವಿಡಿಯೋ ಮನ್ಪುವಲ್ ವಿಡಿಯೋಡ್ ಅಲ್ಲಿ ಪಾತೆರೊಂದಿಪ್ಪುವಲ್ ಇನಿ ಬೇಕರಿಡ್ ಫುಲ್ ಕಸ್ಟಮರ್ ಇತ್ತೇರು ಎಂಕ್ ಬಣ್ಣಗ ಜಿಂಜ ಲೇಟ್ ಆನು ಫುಲ್ ಕೈಕರಿಡಿ ಬಚ್ಚುನು ಅಂಚೆ ಜೆತ್ತನೆ ಅಂಚೆ ಇತ್ತ ಆನ್ಲೈನ್ ಬಣ್ಣಗ ಜಿಂಜ ಲೇಟ್ ಆನು ಅಂಚೆ ಪಣ ಒಂದಿಪ್ಪೇರು ಐನ್ ಅಕ್ಲು ವಿಡಿಯೋ ಮನ್ಪೇರು ಕತ್ತಲೆಗೆ ವಿಡಿಯೋ ಕಾಲ್ ಪಾತೆರೊಂದುಲ್ಲ ವಿಡಿಯೋ ಮಂತದ ಮೊಬೈಲ್ ಸೇವ್ ಮನ್ಪೇರು ಅವಾಗ ಸುಹಾನ ಪನ್ಪಲ್ ನಿನ್ನೆ ಎಂಕ್ಲ ಕಾಲೇಜ್ ಗ್ರೂಪ್ ಶೇರ್ ಮನ್ಪು ಆಲ್ನ ಕ್ಲಾಸ್ ದಾಕ್ಲೆಗೆಲ್ಲ ಶೇರ್ ಮನ್ಪು. ಸೊ ಆಲ್ನ ಕ್ಲಾಸ್ ದಾಕಲ್ಲ ಬಲೇನೆ ಮನ್ಪೇರು ಆಲ್ನ ಮರ್ಯಾದೆ ಪೋನಾಗ ಅಲ್ಲಿ ಕಾಲೇಜ್ ಬಿಡುದು ಪೋಪಾಲ್ ಅಂತ ಓಕೆ ಪಂಡದು ಭಾವನ ವಿಡಿಯೋನು ಗ್ರೂಪ್ ಪೂರ ಶೇರ್ ಮನ್ಪೇರು ಜೆಪ್ಪೇರು ನೆಕ್ಸ್ಟ್ ಡೇ ಕಾಲೇಜಿಗೆ ಪೋಪೇರು ಬೇರೆ ಡೈರಿ ಈತೆ ವಿಷಯ ಬರೆದಿಪ್ಪುಣಿ ಈತ ವಿಷಯ ಓದ್ದಾನಾಗ ಪ್ರಿಯಾಗ ಕಂಪ್ಲೀಟ್ ಸ್ಟೋರಿ ಗೊತ್ತಾಪುಂಡು ದಾಯಗಂದ ಪಂಡ ಯಾನಿಕಲ್ದ ಸ್ಟೋರಿ ಸ್ಟಾರ್ಟ್ ಮನ್ಪುನಾಗ ಪಂಡೈತೆ ಪ್ರಿಯ ಒಂಜಿ ರೀಲ್ಸ್ ತೂದಿಪ್ಪುವಲ್ ಐಟಾಲ್ ಕಮೆಂಟ್ಸ್ ಲ ಮನ್ಪುವಲ್ ಪ್ರಿಯ ಆಕ್ಚುಲಿ ಕಮೆಂಟ್ ಮಂತನ ವಿಡಿಯೋ ವಲ್ಗರ್ ಆದೇ ಇಪ್ಪುಂಡು ಅಂಡ ಆಕ್ಚುಲಿ ಅದು ಭಾವನ ಕ್ಯಾಪ್ಚರ್ ಮಂತನ ವಿಡಿಯೋ ಎಂಚಿನ ವಿಷಯ ಇಪ್ಪುಣೆ ಅಂದ ಪಂಡ ಅಣ್ಣ ಇನಿ ಬೇಕರೆಡು ಫುಲ್ ಕಸ್ಟಮರ್ ಇತ್ತೇರು ಅಂಚೆ ಇಂಕ್ ಫುಲ್ ಬಚ್ಚುನು ಇಂಕಿನಿ ಫುಲ್ ಕಸ್ಟಮರ್ ಇತ್ತೇರು ಅಂಚೆ ಏನು ಒಂದು ರೂಮಿಗೆ ಬಂದಾಗಲ್ಲ ಲೇಟ್ ಆಂಡ್ ಅಂಚೆ ಅಲ್ಲ ಪಂಡದಿಪ್ಪುವಲ್ ಐನಕ್ಲು ಕವನ ಸುಹನ ಭಾವನ ಫುಲ್ ಶೇರ್ ಮಂತಿಪ್ಪಿರತ್ತೆ ಅವು ಫುಲ್ ವೈರಲ್ ಆಪುಂಡು ಐನಿ ಏರ ಎಡಿಟ್ ಮಂತಿಪ್ಪೇರು ಐಟಿಟ್ನ ಬೇಕರಿ ಅಣ್ಣ ಆ ಟರ್ಮ್ಸ್ ಪೂರ ಕಟ್ ಮಂತದ್ದು ನಿಕ್ಲಿಗೆ ಅರ್ಥ ಅನ್ನೋದು ಗೆರುತ್ತೊನ್ವೆ ಐನ ಬೇತೆನೆ ಮೀನಿಂಗ್ ಬರ್ಪುಳಕ ಮಂತದ್ದು ಫುಲ್ ವೈರಲ್ ಮಂತದ್ದು ಇಪ್ಪೇರು. ಸೊ ಐನು ತೂಯಿನ ಆಲ್ನ ಫ್ರೆಂಡ್ಸ್ ಸೀನಿಯರ್ನ ಫ್ರೆಂಡ್ಸ್ ಬುಕ್ಕ ರೂಮ್ಮೇಟ್ಸ್ ದಾಖಲು ಫುಲ್ ಟೀಸ್ ಮಂತದ್ದು ಅಲ್ಲಿಗೆ ಮೆಂಟಲಿ ಡಿಪ್ರೆಷನ್ ಪೋದಾಲು ಲಾಸ್ಟ್ಗೆ ಸೂಸೈಡ್ ಮಂತಿಪ್ಪಲು ಸೂಸೈಡ್ ಮಂತದ್ದು ಅಲ್ಲಿ ಕುಲ್ಲಾಯದು ಭಾವನನು ಸುಹಾನನ ಕೆರಿಯಲ್ ಭಾವನ ಮಿಸ್ಸಿಂಗ್ ಆತಲ್ ಅಂಡ್ ಕವನ ಆ ಕೇಸ್ದ ಮಿತ್ ಅರೆಸ್ಟ್ ಆತಲ್. ಸೊ ನೆನಪುರ ಓದ್ದಾನಾಗ ಪ್ರಿಯನ ಕಂಡ ನೀರ್ ಬರ್ಪುಂಡು ಆಲ್ ಮಂತಿನ ಕಮೆಂಟ್ ನ ಅಪಗನೆ ಡಿಲೀಟ್ ಮನ್ಪೋಲ್ ಅಂಡ್ ಆ ವಿಡಿಯೋ ಮಂತಿಪುನ ಒಂದುಂಡತೆ ಚಾನಲ್ ಐಕ್ ರಿಪೋರ್ಟ್ ಮನ್ಪೋಲ್ ಅಂಡ್ ದಿಸ್ ಈಸ್ ದ ಸ್ಟೋರಿ. ಐ ಹೋಪ್ ನಿಕ್ಲೆಗೆ ಈ ಸ್ಟೋರಿ ಕನ್ವೆ ಆಗ್ತದೆ ಅಂಡ್ ದಾಲ ಅರ್ಥ ಆದಿದ್ದಿಂದ ಪಿರೋರ ಸ್ಟೋರಿನ ಕೇಳಿ ಅಪ್ಪ ನಿಕ್ಲೆ ಗೊತ್ತಾಗ್ತದೆ ಅಂಡ್ ಈ ಸ್ಟೋರಿದ ಮೆಸೇಜ್ ದಾಯ್ತಂದ್ರೆ ನಿಕ್ಲೆ ಗೊತ್ತಾದಿಪ್ಪು ಡೋಂಟ್ ಜಡ್ಜ್ ಬುಕ್ ಬೈ ಇಟ್ಸ್ ಕವರ್ ಕಣ್ಣಾರೆ ಕಂಡರು ಪರಾಂಪರಿಸಿ ನೋಡು. ಸೊ ಇತ್ತೆ ನಮ್ಮ ಸೋಷಿಯಲ್ ಮೀಡಿಯಾ ಪೂರ ತೂಪತೆ ವಿಡಿಯೋಸ್ ಪೂರ ಅಂಚಿನ ವಿಡಿಯೋಸ್ ಪೂರ ಅವು ಆಕ್ಚುಲಿ ರಿಯಲ್ ವಿಡಿಯೋ ಆದಿಪ್ಪುಜಿ ಐಟ್ ಏತ ಕಟ್ಸಿಪ್ಪುಂಡು ಎಡಿಟಿಂಗ್ ಪೂರ ಇಪ್ಪುಂಡು ನಮಕ್ ಗೊತ್ತಾಪುಜಿ ನಮ್ಮ ತೂದಾಯಿ ಕೂಡ್ಲಿ ನಮ್ಮಂದತ್ ಓಕೆ ಬೇತಕ್ಲೆ ತೂದಾಯಿ ಕೂಡ್ಲಿ ಐಟ್ ಅಕ್ಲ ಅಂಚೆನಿ ಅಕ್ಲ ಕ್ಯಾರೆಕ್ಟರ್ ಅಂಚ ಅಂದ್ ನಮ್ಮ ಕಮೆಂಟ್ ಪೂರ ಮನ್ಪ ನಮ್ಮಂದತ್ ಬೇತಕ್ಲೇರ. ಸೊ ಅವು ನಿಜ ಆದಿಪ್ಪದಿಂದ ಇಪ್ಪುನಲ ಚಾನ್ಸ್ ಇಪ್ಪುಂಡು ಆ ಅಕ್ಲು ಮಂತನ ಕಮೆಂಟ್ಸ್ ಪೂರ ಅಕ್ಲ ಇಲ್ಲದಕ್ಲು ಫ್ರೆಂಡ್ಸ್ ನಕ್ಲು ಪೂರ ತೂನಾಗ ಆ ವಿಡಿಯೋ ಇತ್ತಿನಕ್ಲ ಮೆಂಟಲ್ ಹೆಲ್ತ್ ಎಂಚ ಒಂದು ಜಸ್ಟ್ ಅವ್ರ ಇಮ್ಯಾಜಿನ್ ಮನ್ಪುಲಿ ಬ್ಯಾಡ್ ಕಮೆಂಟ್ಸ್ ಪೂರ. ಸೊ ದ್ಯಾಟ್ ಶುಡ್ ಬಿ ಅವಾಯ್ಡೆಡ್ ಅಂಡ್ ದ್ವೇ ಸ್ಟೋರಿದ ಮೆಸೇಜ್. ಸೊ ಐ ಹೋಪ್ ನಿಮ್ಗೆ ಈ ಸ್ಟೋರಿ ಚೂರಲ್ನ ಇಷ್ಟ ಆಯ್ತು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಐನತ್ ಬೇಕು 1000 ಸಬ್ಸ್ಕ್ರೈಬರ್ ಐ ಆಮ್ ವೇಟಿಂಗ್ ಗೈಸ್ 855 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಂಡ್ ಪ್ಲೀಸ್ ಈ ತಿಂಗಳು ಮುಗಿಪ್ನೆಗೆ ತುಂಬು ವರ್ಮನುದು ಕಂಪ್ಲೀಟ್ ಮನ್ಪುಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬೈ.